ಮೂಜಿ ವರ್ಷಲ ಫಸ್ಟ್ ಮೇಡ್ಲ ಒಂದು ನಾಲ್ನೇ ವರ್ಷ ಒಂಜಿ ಬಾಲೆನ ದತ್ತು ದೆತ್ತೊಂದು ಒಂಜಿ ಇಲ್ಲಲ್ ದಾಖಲ ಸಾಂಕಂಡ ಆ ಬಾಲೆ ಈ ಜಗತ್ತು ಈತ ಮಲ್ಲ ಪುದಾರ ಮಲ್ಪುಂಡ ಅಂದ್ ಗೊತ್ತುಜ್ಜಿ. ಅಂಡ ಏರು ಈ ಸಮಾಜ ಒಂಜಿ ಪುದಾರ ಮಲ್ತು ಕೊರ್ತುಂಡು ನನ್ನಲ್ಲ ಕೋರ್ಪುಂಡು ಪನ್ಪುನಂಚಿನ ಒಂಜಿ ನಂಬಿಕೆ. ಕಂಬಳದ ಕರೆಕ್ಟ್ ಬಾರಿ ಮಲ್ಲ ಪುದರ್ ಪಡೆಯಿನಂಚಿತ್ನ ರಡ್ಡು ತಂಡ ಒಟ್ಟುಕೊಂಡು ವೇಣೂರು ಮೂಡುಕೋಡಿ ಬೊಕ್ಕ ಇರುವಾಯಿಲ್ ಪಾಂಡಿಲದ ತಂಡಲ ಒಟ್ಟುಗುಲ. ವೇಣೂರು ಮೂಡುಕೋಡಿ ಬೊಕ್ಕ ಇರುವಾಯಿಲ್ ಪಾಂಡಿಲದ ಸಂಪೂರ್ಣ ಸದಸ್ಯರು ಉಲ್ಲೇರು. ಮುಲ್ಪ ಕಾಟಿ ಉಲ್ಲೆ, ರಾಜೆ ಉಲ್ಲೆ ಅಂತ ಪನ್ಪುನಂಚಿತ್ನವು ಬಾರಿ ಒಂಜಿ ವಿಶೇಷ. ಕಾಟಿಲ ರಾಜಲ ನಮ್ಮ ತೊಜುಪೊಂದುಲ್ಲ. ಕಾಟಿಲ ರಾಜ ಅಂತ ಕಾಟಿ ಇಂಬೇರ್ ಕಾಟಿ. ಫಸ್ಟ್ ದಾರ ಕಾಟಿ, ಅಂಚಿದಾರ ರಾಜೆ. ಇತ್ತೆ ಮುಗಲ್ನ ತಂಡದ ಬಗ್ಗೆ ಪರಿಚಯ ಮಲ್ಪರುಲ್ಲೇರು. ಅಕ್ಲೆಗೆ ಎಣ್ಣೆ ಪೂಜುನಂಚಿತ್ನ ಅವೊಂದುಂಡು. ಸರ್ ಬಲೆ, ನಮಸ್ಕಾರ. ನಮಸ್ತೆ. ನಿಖಲ ತಂಡದ ಬಗ್ಗೆ ಪರಿಚಯ ಅನ್ಪ್ಲೆ ಬೊಕ್ಕ ಎಂಕ್ಲೆಗ್ ನಿಖಲ ತಂಡದ ಜಾಸ್ತಿ ಪರಿಚಯ ಎರುಕ್ಲೆನ ಬಗ್ಗೆ ಅವಳು. ನಮಸ್ಕಾರ. ತುಳುನಾಡದ ಒಂಜಿ ಪೆರ್ಮೆದ ಕೂಟ ಪಂಡ ಕಂಬುಲ. ಅವಿಟ್ಲ ಒಂಜಿ ವಿಶೇಷತೆ, ಪುತ್ತೂರು ಕಂಬಳ ಒಂಜಿ ಕಂಬಳ ಜಾತ್ರೆ ಅಂದೆ ಪನೋಲಿ. ಲಕ್ಷೋಪಲಕ್ಷ ಜನ ಸೇರಿನಂಚಿನ ಕಂಬಳ ಕೂಟ. ಕರೆನ ಒಂಜಿ 30 ವರ್ಷದಿಂಚ ಈ ಪುತ್ತೂರ್ದ ಕಂಬಳ ಇತಿಹಾಸ ನಿರ್ಮಿಸಾದಿತ್ತಂಡಲ. ಈ 30ನೇ ವರ್ಷದ ಕಂಬಳ ಕೂಟಲ ಆಯೋಜನೆ ಆ ರೀತಿಯಾದ ನಡ್ತದ ಬೈದಂಡು. ಅಂಚಾದ ಎಂಕಲ್ನ ಮುಡುಕೋಟಿದ ಗಣೇಶ್ ನಾರಾಯಣ್ ಪಂಡಿತರ್ನ ಪುದರಡು ಕರಿಣ 15 ವರ್ಷದಿಂಚ ಕಂಬಳ ಕೂಟಗ್ ಏರುಕಟ್ಟೊಂದಿತ್ತನಂಚಿನ ವ್ಯಕ್ತಿ. ಕರಿಣ ಮೂಜಿ ವರ್ಷಗ ದೊಂಬು ಅರ್ನ ಸ್ವಂತ ಮುಡುಕೋಡಿ ಕಾಟಿ ಪನ್ಪುನಂಚಿನ ಪುದರದ ಏರು ಪುತ್ತೂರು ಕಂಬಳದ ನಾಯರ್ದ ಎಲ್ಲಿಯ ವಿಭಾಗಡ್ ಅರ್ನ ಮಿತ್ರರಾದಿಪನಂಚಿನ ಯಾನೆ ಹರೀಶ್ ಶಾಂತಿ ಬಂಡದು. ಎಂಗಲ ಪುತ್ತೂರು ಸರೋವರ ಹವಿಷ ಹರೀಶ್ ಶಾಂತಿ ಪನ್ಪುನಂಚಿನ ಪುದರಡು ಸುರೂತ ಮೆಡಲ್ನ ಪಡೆಯುಂಡು. ಆನಿದ ದಿನೋಡ್ದು ಕರಿಣ ಮೂಜಿ ವರ್ಷ ಮುಟ್ಟಗಲ ಮುಡುಕೋಡಿ ಕಾಟಿ ಪನ್ಪುನಂಚಿನ ಪುದರಡು ಗಣೇಶ್ ನಾರಾಯಣ್ ಪಂಡಿತರ್ನ ಪುದರಡು, ಅದೇ ರೀತಿ ಕರಿಣ ವರ್ಷದ ಕಾಲಘಟ್ಟಡು ಇರುವೈಲ್ ಪಾನಿಲದ ಬಡ ಪೂಜಾರ್ಲೆನ ಇರುತ್ತ ಒಟ್ಟಿಗೆ ಸಹಭಾಗಿತ್ವಡು ಆ ಇರುವೈಲ್ ಕಾಲೆಲ್ಲ, ಅದೇ ರೀತಿ ಮುಡುಕೋಡಿ ಕಾಟಿಲ ಚಾಂಪಿಯನ್ ಆಯಿನಂಚಿನ ಒಂಜಿ ಸಂದರ್ಭ ಎಂಕ್ಲೆ ಬಾರಿ ಸಂತೋಷವಾಯಿನಂಚಿನ ದಿನಕುಲು. ಈ ವರ್ಷದ ಕಾಲಘಟ್ಟಡ್ಲ ಇರುವೈಲ್ದ ಪಾನಿಲದ ಬಡ ಪೂಜಾರ್ಲೆನ ಇರ್ಲದ ಒಟ್ಟಿಗೆನೆ ಇತ್ತೊಂದು ವೇಣೂರು ಮೂಡುಕೋಡಿದ ಕಾಟಿಯೇರು ಗಣೇಶ್ ನಾರಾಯಣ್ ಬಾಗ್ ಗಣೇಶ್ ನಾರಾಯಣ್ ಪಂಡಿತರ್ನ ಒಂಜಿ ಪುರಪುಡು ಪುದರುಡು ಕರಿಣ ರಡು ಮೂಜಿ ಕಂಬ್ಲಡ್ ಸುರೂತ ಇನಾಮನ ಪಡೆದ ನಂಚಿನ ಎಂಕಲ್ನ ಆ ಆ ನಿಟ್ಟುಡು ಇನಿ ಪುತ್ತೂರ್ದ ಕಂಬ್ಲಡ್ಲ ಪುತ್ತೂರು ಸರೋವರ ಹವಿಷ ಹರಿಶಾಂತಿ ಪುದರುಡು ಆ ಏರುನು ಗಿಡ ಉಂದುಲ್ಲ. ದಾಯೆಂದ್ ಪಂಡ ಏರು ಐನ ಸಾಧನೆದ ಪಿರವುಡು ಎಲ್ಲಿ ಹಿಡ್ದು ಮಲ್ಲೆ ಮಲ್ಪೊಡು ಐನ ಯಜಮಾನನಕುಲು ಬಾರಿ ಎಡ್ಡೆಡ್ ಬಾಲ್ಯ ಪ್ರಾಯದ ಜೋಕ್ಲೆನ್ ಸಾಂಕಲಕನೆ ಸಾಂಕೊದ್ದು ಬರೋಡು ಅಪುನು. ಆ ನಿಟ್ಟುಡು ಗಣೇಶ್ ನಾರಾಯಣ್ ಪಂಡಿತರನ್ನ ಒಟ್ಟಿಗೆ ಪುನಂಚನರ್ನ ಬಂಧುಲು ಮಾತ ಸೇರೊಂದು ಎಡ್ಡೆ ರೀತಿಯಡ್ ಆ ಏರುನ್ ಸಾಂಕದೇರು. ಇನ್ನಿತ್ತ ದಿನೊಟ್ಟು ಕಾಟಿನ ಒಟ್ಟಿಗೆ ಪಡಿವಲ್ಸದ ರಾಜ ಪನ್ಪುನಂಜಿನ ಪುದರ್ದ ಏರು ಈ ಈ ವರ್ಷದ ನೆಟ್ ಜೋಡಿ ಆದುಂಡು ಕರಿನ. ಈ ಕಾಟಿಲ ರಾಜಲ ಒಟ್ಟು ಮುಕ್ಲೆನ್ ಜೋಡಿ ಮಲ್ತಿನೆಂಚ? ಈ ವರ್ಷದ ಕಂಬ್ಲದ ನೆಟ್ ಕಾಟಿ ಏರುಕು ಜೊತೆ ಆದಿತ್ತನಂಚಿನ ಕಾಲೆಲ್ಲ, ಅದೇ ರೀತಿ ಕಾಲನ ಒಟ್ಟಿಗೆ ಕುಡಂಜಿ ಏರು ಇತ್ತಂಡು. ಅಯ್ನ ಒಟ್ಟಿಗೆ ಈ ಈ ಬಾ ಈ ಬಾರಿಡ್ ಮುಡುಕೋಡಿ ಕಾಟಿಗೆ ಜೊತೆಯಾದ ಪಡಿವಲ್ಸ ರಾಜನ್ ನಮ್ಮ ಎರ್ಲನ ಯಜಮಾನನಕುಲು ಈ ರೀತಿ ಅದೊಂದು ತಯಾರಿ ಮಲ್ತೊಂಡೇರು. ಆ ಕುದಿತ ಸಂದರ್ಭ ಮಲ್ಪನ ಸಂದರ್ಭ ಏರುತ್ತಾ ವಾರೀತಿದ ವೇಗ ಉಂಡು. ಇದಿಂದಂಡ ಅವೆನ ಜೋಡಿ ಹೊಂದಾಣಿಕೆ ಎಂಚುಂಡು, ಅವನೊಂಜಿ ಪರಿಣತರಾಯಿನಂಚಿನ ಅಕಲ್ನ ಇಪ್ಪುನಂಚಿನ ತಂಡೊಡು ಇಪ್ಪುನಂಚಿನ ಅವೇತೋ ಜನಕುಲು ಮಾತ ಒಂಜಿ ಐನ ದೂರದೃಷ್ಟಿತ್ವವನ್ನು ತೂದು ಒಂಜಿ ಸೆಟ್ ಮಲ್ತ ಬಿಡ್ಪೇರು. ಈ ವರ್ಷದ ಕಾಲಘಟ್ಟಡ್ ಈ ಮುಡುಕೋಡಿ ಕಾಟಿಗ್ ಪಡಿವಲ್ಸ ರಾಜ ಎಡ್ಡೆ ರೀತಿಡ್ ಒಂಜಿ ಜತೆಯಾದ ಈ ವರ್ಷದ ಕಮಲ ಕೂಟೋಡು ಅವೇತು ಪದಕ್ಲೇನ್ ಪಡೆಯನಂಚಿನ ಸಂದರ್ಭ. ಈ ಕೂಟಡ್ಲ ಆ ರಡ್ಡು ಜೋಡಿ ಆದೆ ಕರೆಕ್ ಜತ್ತೊಂದಿಪ್ಪು ನೋವು ಈ ತಂಡದ ಇರುವಲ್ ಪಾಣಿಲಗಾದಿಪ್ಪು, ವೇಣೂರು ಮುಡುಕೋಡಿದ ತಂಡಗಳಿಗಾದಿಪ್ಪು. ಬಾರಿ ಸಂತೋಷವಾಯಿನಂಚಿನ ಒಂಜಿ ವಿಚಾರ ಅಂದು. ಎರುಕುಲ್ನೆಲ ನಿಕ್ಲ್ನೆಲ ಒಂಜಿ ಸಂಬಂಧ, ಎರುಕುಲೇನ ಸಾಂಕುನಂಚಿತ್ನ ರೀತಿ ಎಂಚ? ನೆಂಚ ಪಂಡ ಕಂಬಳ ಕೂಟಗು ಒಂಜಿ 10 15 ವರ್ಷ ಹಿಡಿದು ದುಂಬು ಕಂಬಲಾಗ ಪೋಡು ಪನ್ಪುನಂಚಿನ ಮನಸ್ಸಿತ್ತಿನಿ. ಹೇಳ್ಬೇಕು ಎಂಚ ಅಂದ್ಪಂಡ ಕಂಬಳ ಕೂಟ ಒಂಜಿ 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 ಸರ್ತಿ ನಮ್ಮ ಏರಂಡಲ್ ಏರು ನಮ್ಮ ಪುದರ್ಡೆ ಗಿಡ್ಪೋಡು ಪನ್ಪುನಂಚಿನ ಮನಸ್ಸಿತ್ತು. ಹೇಳ್ಬೇಕು ಎಂಚ ಅಂದ್ಪಂಡ ಒಂಜಿ ಕಾಟಿ ಏರುನು ನಮ್ಮ ಅಪಗ ಎಲ್ಲಿ ಇಪ್ಪುನಗ ಪರು ಪಾಡಂದಿಪ್ಪುನ ಪತ್ತೊಂದು ಬರ್ತದೆ. ಐಡ್ದೊಕ ಸುರೂತ ಕಂಬಳಡ್ ಎಂಚ ಅಂದ್ರೆ ಒಂದೇ ಕಂಬಳಡ್ ಫಸ್ಟ್ ಮೇಡ್ಲ ಆತನ. ಐಡ್ದೊಕ ಮೂಜಿ ವರ್ಷಲ ಈ ಕಂಬಳಡ್ಲ ಮೂಜಿ ವರ್ಷಲ ಫಸ್ಟ್ ಮೇಡ್ಲ ಒಂದು ನಾಲ್ನೇ ವರ್ಷ. ಎರುಕುಲ ಸಂಬಂಧ ಎಂಚ ಪಂಡ ಒಂಜಿ ಜೋಕ್ಲೇನ್ ನಮ್ಮ ಎಂಚ ತೂಪನ ಅವೇ ರೀತಿ ನಮ್ಮ ಎರ್ಲೆ ಅಂತ ಪದ ಪಂಡ ಒಂಜಿ ಒಂಜಿ ಮಾತ್ರ ಕಂಬಳದ ಒಂಜಿ ಸತ್ಯನ ಎಂಚ ತಿರಿ ನೋಡು ಪಂಡ. ಒಂಜಿ ಬಾಲೆನ ದತ್ತು ದೆತ್ತೊಂದು ಒಂಜಿ ಇಲ್ಲಲ್ ದಾಕಲ ಸಾಂಕಂಡ ಆ ಬಾಲೆ ಈ ಜಗತ್ತು ಈತ ಮಲ್ಲ ಪುದಾರ ಮಲ್ಪುಂಡ ಅಂದ್ ಗೊತ್ತುಜ್ಜಿ. ಅಂಡ ಏರು ಮೂಕ ಪ್ರಾಣಿ ಅಂಡಲ ಐತ ಮಿತ್ ನಮ ದೀತನ ಪ್ರೀತಿ ನಮ್ಮ ನಮ ಏರೆಂದು ಪನ್ಪುನೈನೆ ಇಡೀ ಒಂಜಿ ಈತ ಮಾಧ್ಯಮದ ಮುಖಾಂತರವಾದ ನಮ್ಮ ಇಡೀ ಜಗತ್ತಿಗೆ ಒಂಜಿ ಪ್ರಸಾರ ಮಲ್ಪುನಂಚಿನ ಒಂಜಿ ಸಂದರ್ಭ. ಅಂಚ ದಿಪ್ಪುನ ಎರುತ ಮಿತ್ತ್ ಎಂಚ ಪ್ರೀತಿ ಪಂಡ ಇಲ್ಲಲ್ದಕ್ಲು ಇಲ್ಲಲ್ದಕ್ಲು ನಮ್ಮ ಎಂಚ ತೂಪನೆ, ಇಲ್ಲದ ನಮ್ಮ ಜೋಕ್ಲೆನ ಎಂಚ ತೂಪನೆ, ಐಡ್ದಲಾ ಒಂಜಿ ಪಟ್ಟು ಆ ಎರ್ಲೆ ನಮ್ಮ ಪ್ರೀತಿ ಮಲ್ಪುದೆ. ಪಂಡ ನಮ್ಮ ನಮಕ್ಕೆಲ್ಲ ಒಂಜಿ ಈ ಸಮಾಜ ಒಂಜಿ ಪುದಾರ ಮಲ್ತು ಕೊರ್ತುಂಡು, ನನ್ನೆಲ್ಲ ಕೋರ್ಪುಂಡು ಪನ್ಪುನಂಚಿನ ಒಂಜಿ ನಂಬಿಕೆ. ಧನ್ಯವಾದ. ಒಂದು ಇರುವೈಲ್ ಪಾಣಿಲ ಬೊಕ್ಕ ವೇಣೂರು ಮೂಡ್ಕೊಡಿದ ಒಂಜಿ ಇಲ್ಲಿ ತಂಡದ ಪರಿಚಯ. ತಂಡಡು ಮಾತೆರ್ಲ ಒಟ್ಟಾದುಲ್ಲೇರು. ಮುಲ್ಪೆಪ್ಪುನಂಚಿತ್ನ ಕಾಟಿ ಬೊಕ್ಕ ರಾಜನ ನನೋರ ತೋಜಿಪವ. ಕಾಟಿ ಬೊಕ್ಕ ರಾಜೆ ಈ ವರ್ಷಲ ನನ ಪಡಿವಾಲ್ಸದ ರಾಜೆ ಈ ವರ್ಷಲ ನನಾತ್ ಪ್ರಶಸ್ತಿನ ಪಡೆಯಾರು, ನನಾತ್ ಮೆಡಲ್ ಹಾಕಡಂದ್ ಪನ್ಪುಂಚಿತ್ತ ಆಶಯ ಎಂಕ್ಲೆನ. ಕಾಟಿ ಬೊಕ್ಕ ರಾಜ ರಡ್ಡ್ ಜನಕ್ಲ ಆಲ್ the best ಪನ್ನೊಂದು, ಈ ತಂಡಗ್ಲ ಆಲ್ the best ಪನ್ನೊಂದು, ಈ ಒಂಜಿ ಎಲ್ಲಿಯ ಸ್ಟೋರಿ ದಾದಂತ ಪಂಡ ಮುಕ್ಲೊಂಜಿ ತಂಡದ ಪರಿಚಯ ಮಲ್ತೇರು. ತಂಡದ ಪರಿಚಯ ದೊಟ್ಟುಗು ಅಕಲಿನ ಬಂಗದಾದ ಅಂದಲ ಪಂಡಿರು. ಐಡ್ದು ಬೊಕ್ಕ ಎಂಕುಲು ಎರುಕ್ಲೆನ್ ಸಾಂಕುನತ್ತು, ಎಂಕುಲು ಇಲ್ಲದ ಜೋಕ್ಲೆನ್ ಸಾಂಕುನ ಅಂದ್ ಬಾರಿ ಸೋಕುಡು ಪಾತ್ರ ಪಂಡಿರು. ಐಡ್ದು ಬೊಕ್ಕ ಒಂಜಿ ರಡ್ಡತ್ತು ಮಾತೆರ್ಲ ಸಮಾನ ಮನಸ್ಸುಡು ದೀವೊಂದು ಈ ಕಂಬಳ ಕೂಟವು ಬರ್ಪ. ನಮ್ಮ ಈ ಕಂಬಳ ಕೂಟೋಡು ಬೇತೆ ಬೇತೆ ತಂಡ ಇತ್ತೆ, ಪಡಿವಾಲ್ ಸಿಪ್ಪು, ಮೂಡುಕೋಡಿದ ಕ್ಲಿಪ್ಪು, ಇರುವೈಲ್ ಪಾಣಿಲ ಇಪ್ಪು, ಹರೀಶ್ ಶಾಂತಿ ಇಪ್ಪು, ಮಾತೆರ್ ಒಟ್ಟು ಸೇರ್ದು ಗಿಡವು ನಂಚಿತ್ ನಾವು ಮಾತೆರ್ ಒಟ್ಟು ಸೇರ್ದು ಒಂಜಪ್ಪೆ ಜೋಕುಲ್ ಲೆಕ್ಕ ಗಿಡವು ನಂಚಿತ್. ನಮಗ್ಲ ತಂಡ ನಿಜಕ್ ಕಂಬಳಡೆ ಒಂಜಿ ಸ್ಫೂರ್ತಿಯುತವಾಯಿ ನಂಚಿತ್ನ ತಂಡ ಅಂತ ಪನೊಲಿ. ಧನುಷ್ ನೊಟ್ಟುಕು ದಾಮೋದರ ದೊಂಡೋಲೆ, ಸುದ್ದಿ ನ್ಯೂಸ್, ಪುತ್ತೂರು. ಸುದ್ದಿ ಚಾನಲ್, ಕ್ಷಣ ಕ್ಷಣದ ಸುದ್ದಿಗಾಗಿ.